ಗೌಜಿ ಗಮ್ಮತ್ ಪಂಪನೊಂಜಿ ತುಳು ಮೂವಿ ರಿಲೀಸ್ ಆತಂದು ಪನ್ನ ಆಜಂತೊಂಜಿ ಲಾಡ್ ಬ್ರಿಟಿಷರ ಕಾಲದ ಲಾಡ್ ದೆತೋನ್ ಎಂಕಾಯ್ನಾತ್ ಕಾಸ್ ಬರ್ಪಿಲಕ ಮಲ್ಪ್ಲಿ ಜೈ ಶ್ರೀರಾಮ್ ನಿಗಲ್ತು ಒಂದೆಲ್ಲರೂ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಏನ ಚಲು ಬರಡಕ ವಾಯ್ಸ್ ದನೆ ಚೇಂಜ್ ಉಂಡು ಒಂದು ಯೋಚನೆ ಬೊಜ್ಜಿ ಹೆಂಗೊಂತೆ ಹುಷಾರಿಜ್ಜಿ ದೊಂಡೆಪುರ ಬೇನುಂಡು ಈ ಮಂತಡ್ ನಮ್ಮ ಪುತ್ತೂರು GL ಮಾಲ್ ಪಂದ್ ಒಂಜಿ ಓಪನ್ ಆತಂದು ಸೊ ಅಡೆ ಪೋಂದುಲ್ಲ ದಾಯ್ತ ವಿಷಯ ಪಂದ ಗೌಜಿ ಗಮ್ಮತ್ ಪಂಪನೊಂಜಿ ತುಳು ಮೂವಿ ರಿಲೀಸ್ ಆತಂದು ಒಂಜಿ ಏಪ್ರಿಲ್ 22 ದನ ರಿಲೀಸ್ ಆತನ ತೋಜುಡು ಗುತ್ತಿಜಿ ಏಪ್ರಿಲ್ ರಿಲೀಸ್ ಆಯ್ನಂದು ಸೊ ಎಡ್ಡೆ ಉಂಡು ಪನ್ನೊಂದುಲ್ಲೇರು ಮಾತಾಡಲ್ಲ ಸೊ ಎಂಕ್ಲ ಕಸಿನ್ಸ್ ಗ್ಯಾಂಗ್ ಇನಿ ಕತ್ತಲಿಗೆ 7:45 ಶೋ ಗಾಡೆ ಪೋಂದುಲ್ಲ ಸೊ ಇತ್ತೆ ಪಿದಾಡೋಡು ಇತ್ತೆ ಐನಾರ ಹ್ಯಾಂಡ್ ಆತೆ ಒಂದು ಬೇಲೆ ಉಂಡು ಬೇತೆ ಅವು ಬೇಲೆ ಆದ ನಾನು ಎತ್ತೆ ಸೀದಾ ಪುತ್ತೂರು ಪೈ ಏದು ಜನ ಉಲ್ಲೇರು ಅಂಜಿ ಆಜಿ ಟಿಕೆಟ್ ಬುಕ್ ಆತನೈತೆ ಸದ್ಯದ ಮಟ್ಟಿಗೆ ಆಜಿ ಕಸಿನ್ಸ್ ಉಲ್ಲ ಎಂಕ್ಲ ಬುಕ್ ಇರು ಮತ್ತೆ ಜಾಯಿನ್ ಅಪ್ಪೇರಿಗೆ ಗೊತ್ತಿಜ್ಜಿ ಇದೆಲ್ಲ ಗೊತ್ತಿಜ್ಜಿ ಇಂದು ಪೂರ ನಮ್ಮ ಗುರುಬೈ ಟಿಕೆಟ್ ಪೂರ ಮಲ್ತಿನ ನಮ್ಮತ್ತೆ ಪುತ್ತೂರು ಪೇಂಟೆ ರೀಚ್ ಆತ ಗುರುಬಾಯಿ ಬುಕ್ಕ ಗ್ಯಾಂಗ್ ರೀಚ್ ಆತೇರಿಗೆ ಡಿಂಗೀಸ್ ನಿಮ್ಮ ರಿಸಲ್ಟ್ ಎಲ್ಲ ಬಂದಿದೆ ಅಂತೆ 96% ಅಂತೆ ಎಂತ ವಿಷಯ ಅಂತ ನಿಮ್ಮದು 96% 95 ಗಮ್ಮತ್ ಆಗ್ಬೇಕು ಅದಾಗೋದಿಲ್ಲ ಈಗ ಬೇರೆ ಆಗ್ಬೇಕಲ್ಲ ಒಯ್ ಮತ್ತೆ ಗೌಜಿ ಗಮ್ಮತ್ ಮೂವಿಗೆ ಹೋಗೋದಿಲ್ಲ ಇಲ್ಲಡ ಎಲ್ಲಿ ಎಂಟ್ರಿ ಸೊ ಹೋಗಿಲ್ಲ ಆಯ್ತು GL ಮಾಲ್ ಆಯ್ತು ಧೂಮಪಾನ ಮತ್ತು ಮದ್ಯಪಾನ ಎಂಜಾಯ್ ಮೂವಿ
ಅಂಡರ್ಲೈನ್ ಕಾಮಿಡಿ ಇట్లా ನವೀನ್ ಪಾಟೀಲ್ ಸೈಫ್ನಾಗ ಸುಸೈಡ್ ಅಂತ ಹೆಂಚ ಸುಸೈಡ್ ಮಾಡ್ತಾರೆ ಸುಸೈಡ್ ಮಾಡೋದಕ್ಕೆ ಏನು ಮಾಡ್ತು ಕೊಡ್ತೇವೆ ರಾಷ್ಟ್ರದ ವರ್ಷದ ಹೆಡ್ಡೆ ಅಪ್ಪ ಮಗನ ಒಂದು ಸೆಂಟಿಮೆಂಟ್ ಒಬ್ಬರ ವರ್ಷ ಹೆಡ್ಡೆ ಅಂಜನೆ ಬುಕ್ ಅಂಚಿನ ಪಂಡ ನವೀನ್ ಪಾಟೀಲ್ನ ಒಂಜಿ ಸ್ಪೆಷಲ್ ಎಂಟ್ರಿ ಉಂಡು ಬುಕ್ ಆರ್ನ ಒಂಜಿ ಸ್ಪೆಷಲ್ ಕ್ಯಾರೆಕ್ಟರು ಬಾರಿ ಶೋಕ್ ಐನ ಮ್ಯಾನೇಜ್ ಮಲ್ದಿದ್ದೀರಿ ಅಂಚನೆ ಅರವಿಂದ್ ಬೋಳಾರ್ ಒಂಜಿ ಡೀಸೆಂಟ್ ಆದ ಬಾರಿ ಶೋ ಕೂಡ ಐನ ಕೊನೊತ್ತೇರು ಆರ್ನ ಕ್ಯಾರೆಕ್ಟರ್ನ ಅಂಚನೆ ನಮ್ಮ ದೇವದಾಸ್ ಕಾಪಿಗಾಡ್ ಒಂಜಿ ಬಿಸ್ನೆಸ್ ಮ್ಯಾನ್ನ ಒಂಜಿ ಕ್ಯಾರೆಕ್ಟರ್ ಉಂಡು ಅಂಚನೆ ಇಡೀ ಮೂವಿ ಕಾಮಿಡಿ ಅದೇ ಪೋತುಂಡು ಎಡ್ಡೆ ಉಂಡು ಒಂಜಿ ಸೆಂಟಿಮೆಂಟಲ್ ಒಂಜಿ ಉಂಡು ಒಂಜಿ ಕತೆ ಎಡ್ಡೆ ಬಾರಿ ಶೋಕುಡು ಕೊನೊತ್ತೇವೆ ಬೊಕ ಮೇಯ್ನ್ ಅದು ಕತೆದ ಹೆಜ್ಜೆ ಐತೆ ಬಟ್ ಎಂಟರ್ಟೈನ್ಮೆಂಟ್ ಮೇಯ್ನ್ ಅದು ಇಪ್ಪುಂಡು ಕಾಮಿಡಿ ಎಡ್ಡೆ ಉಂಡು ಪಂಚಿಂಗ್ ಡೈಲಾಗ್ಸ್ ಪೂರ ಎಡ್ಡೆ ಉಂಡು ಅಂಚನೆ ನಿಕ್ಲೆ ಟ್ರೈಲರ್ ತೂದು ಬೆಲೆ ಬಾರಿ ಶೋಕ್ ಉಂಡು ಮೂವಿ ತೂವಲ್ಲಿ ಮಾತಾಡಲ್ಲ ತೂವಲ್ಲಿ ಈ ಮೂವಿಗೆ ಪ್ರಮೋಷನ್ ತಿಕ್ಕೊಂದಿಜ್ಜಿ ದಯಪಂಡ ಇಲೆಕ್ಷನ್ ಟೈಮ್ ಏನಾಡ್ದವರ ಓಲ್ಲ ಪ್ರಮೋಷನ್ಗೆ ಆ ಟೀಮ್ ಪಿದೆ ಪೋಯರ್ ಆವೊಂದಿಜ್ಜಿ ಸೊ ಓಲ್ಲ ಪ್ರಮೋಷನ್ ಆವೊಂದಿಜ್ಜಿ ಸೊ ನಮ್ಮ ಅಂಚಿನಾಗ ನಾವು ಪ್ರಮೋಷನ್ ಮಲ್ದುಕೊಲ್ಪ ಸೊ ಮಾತಾಡಲ್ಲ ಗೌಜಿ ಗಮ್ಮತ್ತಿಗೆ ಬಲೆ ತೂಲೆ ಎಂಟರ್ಟೈನ್ಮೆಂಟ್ ದೆತೊನ್ಲಿ ಮೂವಿ ಕಾಮಿಡಿ ಸ್ಟೋರಿ ಇದಲ್ಲ ಇಜ್ಜಂಡೆ ಬಟ್ ಸ್ಟಿಲ್ ಕಾಮಿಡಿ ಅಡ್ಡೆ ಐತಂಡೆ ಏನ್ ಚೈತಂಡೆ ಕಾಪಿ ಪೇಸ್ಟ್ ಪುತ್ರುಡುಂಚಿ ಬಾರಿ ಮಲ್ಲ ಮಾಲ್ ಆತಂಡೆ GL ಮಾಲ್ ಬಂದು ಆ ಮಾಲ್ದ ಬಗ್ಗೆದಲ್ಲ ಪನ್ಪರ ಎಂತ ಕಾಪಿ ಪೇಸ್ಟ್ ಬಾರಿ ಈ ಮಾಲ್ ಒಂಜಿ ಮೀಡಿಯಂ ಸೈಜ್ ಉಂಡು ಬಾರಿ ಮಲ್ಲ ಮಾಲ್ ಅಂತ ಮಾತ ಶಾಪ್ ಓಪನ್ ಆತಿಜಿ ಸದ್ಯಕ್ಕೆ ಒಂಜಿ ಮ್ಯಾಕ್ಸ್ ಇಲ್ಲ ಬೊಕೊಂಜಿ ಈಸಿ ಬೈ ಇಲ್ಲ ರಡ್ ಮೇಯ್ನ್ ಅದು ಶಾಪಿಂಗ್ ಉಂಡು ಬೊಕೆಂಚಿನ ಪಂಡ ಫುಡ್ ಪಾಯಿಂಟೆಡ್ ಒಂಜಿ ದೋಸಾ ಕಾರ್ನರ್ ಬಂದುಂಡು ಬೊಕೊಂಜಿ ಜಾಕ್ ಫ್ರೂಟ್ ವರ್ಲ್ಡ್ ಬಂದೊಂಜಿ ಉಂಡು ಬೊಕ್ಕದ ಅಲೆಜ್ಜಿ ಬೊಕೊಂಜಿ ಟೈಟನ್ ದಕ್ಕಲ ಒಂಜಿ ಶೋರೂಮ್ ಉಂಡು ಅತ್ತೆ ಬೇತೆ ದಾಲ ಓಪನ್ ಆತಿಜ್ಜಿ ನೆಟ್ ನನ್ನೆಲ್ಲ ಎಂಚಿನ ಕನ್ಸ್ಟ್ರಕ್ಷನ್ ಅಂಡರ್ ಕನ್ಸ್ಟ್ರಕ್ಷನ್ ಡೇ ಉಂಡು ಕೆಲವು ಬೇಲೆ ಪೂರ ಆವೊಂದೇ ಉಂಡು ಸೊ ಒಂದು ಮಾಲ್ ದ ವ್ಯೂ ಪುತ್ರುಡುಂಚಿ ಮಾಲ್ ಆತನ ಪತ್ನ ಒಂಚಿ ಬಾರಿ ಮಲ್ಲ ವಿಷಯ ಬಾರಿ ಒಂಜಿ ಎಡ್ಡೆ ವಿಷಯ ಜೋಕ್ಲೆಗ್ ಅಂಚಿಂಚಿ ಪಾಯರ ಪೂರ ಬಾರಿ ಎಡ್ಡೆ ಆಪುಡು ಇಜ್ಜಿ ನನ್ನ ಜೋಕ್ಲು ಬಂಕ್ ಮಲ್ತದ್ದು ಪಾರ್ಕ್ಗೆ ಹೋಗಿತ್ತೇವೆ ಪಾರ್ಕ್ಲ ಸರಿಗ ಟೈಮ್ ಇಜ್ಜಾಂಡ್ರಿ ಅಂಜಿ ಅರುಣ ಥಿಯೇಟ್ರಿಗೆ ಹೋಗಿತ್ತೇವೆ ಯಾರು ಓದ್ತಿದ್ವಿ ಅವ್ರೆ ಯಾರು ಬನ್ನೋದು ಎನ್ನ ಫ್ರೆಂಡ್ಸ್ ನಕ್ಕಲ್ಲ ಬನ್ಕೆ ತೂದು ಬನ್ನಿ ನಮ್ಮದ ವಿಷಯ ಸೊ ಇತ್ತೆ ಬಂಕ್ ಮಲ್ತದ್ದು ಮಾಲ್ಗೆ ಬರೋಲ್ಲಿ ಮೂವಿ ತೂಗಿದ್ರೆ ಭಾರತಕ್ಕೆ ಬರೋಲ್ಲಿ ಪೋಡಿ ಕಾರ್ನರ್ ಈ ಒಬ್ರು ಬೇರೊಂಜಿ ಅಜ್ಜೇರು ಡೈಲಿ ಪೋಡಿ ಮಲ್ತೊಂದಿಪ್ಪೇರು ಈ ಕಾರ್ನರ್ಡ್ ನಮ್ಮ ಸಂಜೀವ್ ಶೆಟ್ಟಿದ ಒಪೋಸಿಟ್ ಸುಮಾರು ಒಂಜಿ 11 ಗಂಟೆ ಮುಟ್ಟಲ್ಲ ಅಜ್ಜೇರು ಪೋಡಿ ಮಲ್ತೊಂದಿಪ್ಪೇರು ಸೊ ಬೆಚ್ಚ ಪೋಡಿ ತಿಕ್ಕೊಂಡು ಈ ಪೋಡಿ ತಿಂದ್ರೆ ಬೋಡದೆ ಸುಮಾರು ಜನ ಇಡೆ ಬರ್ಪೇರು ಸೊ ನಮ್ಮ ಇತ್ತ ಪೋಡಿ ಪೂರ ತಿಂದದು ಇತ್ತೊಂದು ಜ್ಯೂಸ್ ಬರ್ಕಂಡು ಬರ್ತದ ಮೂಲು ಕತ್ತರದ ಒಣಸಲಾತಿಚ್ಚಿ ಮೂವಿ ಪೂರ ತೂದು ಇತ್ತೆ ರಿಟರ್ನ್ ಹೋಗೋದಿಲ್ಲ ಒಣಸಿದಲ್ಲ ಇಜ್ಜಿ ವ್ಯವಸ್ಥೆ ಇಜ್ಜಿ ಪುತ್ರುಡು ಈಗ ಪತ್ತಾರೆ ಅಂಡ್ ಅವರು ದೋಸಾ ಪಾಯಿಂಟ್ ಪೂರ ಕ್ಲೋಸ್ ಆದಿಪ್ಪುಂಡು ಮೂವಿ ಟೈಮ್ ಶೋ ಮುಗಿನಾಗ ಚೈತೆ ರಿಟರ್ನ್ ಹೋಗೋದಿಲ್ಲ ಓವರ್ ಆಲ್ ಅದು ಬಂದ್ಕೊಂಡ ಮೂವಿ ಎಡ್ಡೆ ಉಂಟು ಕತ್ತೆದಾಲ ಇಜ್ಜಿ ಮೇನ್ ಅದು ಸ್ಟೋರಿ ರೀಡ್ ಹಿಟ್ ಆಪುಂಡು ಅಂಚದಾಲ ಇಜ್ಜಿ ನೆಟ್ಟ ತುಳುಗು ಸಿನಿಮಾ ಹೈಯೆಸ್ಟ್ ಅದು ಕಾಮಿಡಿದ ನೆಟ್ಟೆ ಜಾಸ್ತಿ ಜನಕ್ಕೆ ಇಷ್ಟ ಆಪುಂಡು ಸೊ ಈ ಮೂವಿ ಅಂಚನೆ ಕಾಮಿಡಿ ಎಡ್ಡೆ ಉಂಡು
ಎಂಟರ್ಟೈನ್ಮೆಂಟ್ ದಾಲ ಕೊರತೆ ಇಜ್ಜಂದ್ ಲೆಕ್ಕ ಕತೆ ಕೊನೊಪ್ಪುಂಡು. ಒಂಜಿ ಎಲ್ಲಿಯ ಮಟ್ಟದ ಕತೆ ಉಂಡು, ಸೆಂಟಿಮೆಂಟಲ್ ಒಂಜಿ ಕತೆ ಉಂಡು. ಬುಕ್ಕೆಂಚಿನ ಪಂಡ ಒಂಜಿ ನವೀನ್ ಡಿ ಪಟೇಲ್ನ ಒಂಜಿ ಸ್ಪೆಷಲ್ ಅಪಿಯರೆನ್ಸ್ ಉಂಟು, ಒಂಜಿ ಎಡ್ಡೆ ವಿಷಯ. ಅಂಡ ಈತನೇಟ ಅಂಚಿನ ಕ್ಯಾರೆಕ್ಟರ್ ಒಲ್ಲ ಮಲ್ತಿಜೀರು ತೂಜುಂಡು ನವೀನ್ ಡಿ ಪಾಟೀಲ್. ಒಂಜಿ ಸ್ಪೆಷಲ್ ಅಪಿಯರೆನ್ಸ್ ಇತ್ತು ಲೆಕ್ಕನೆ ಅರ್ನ ಕ್ಯಾರೆಕ್ಟರ್ ಉಂಡು ಎಡ್ಡುಂಡು. ಒಂಜಿ ಸಾಬೂನುದ ನೆಟ್ ಕತೆ ಹೋಗ್ಬಿಡು ಮೇನ್ ಅದು ಪನ್ಪುಂಡ. ಒಂಜಿ ಲಾಡ್ಜ್ ದಾದ ಮಾತ ಆಪುಂಡು, ಲಾಡ್ಜ್ ಎಂಚಿನ ಮಾತ ಫನ್ ಇಪ್ಪುಂಡು. ಇಂದೇನು ಮಾತ ಒಂಜಿ ಕತೆ ಕೊನೊತ್ತೇರು. ಸೊ ಬಾರಿ ಶೋಕ್ ಆ ಮೂವಿ ಮಾತೆರ್ಲ ತೂಲೆ ಸಪೋರ್ಟ್ ಮಂಪ್ಲೆ ಆಯ್ನಾತ ನಮ್ಮ ತುಳು ಸಿನಿಮಾ ಪ್ರಮೋಟ್ ಮಂಪ್ಲೆ ಮಾತೆರ್ಲ ಬೋಲೆ ಸಪೋರ್ಟ್ ಮಂಪ್ಲೆ ನಮ್ಮ ತುಳು ಸಿನಿಮಾಗೆ. ಈತ ಬಂದು ಈ ಬ್ಲಾಗ್ ಇಡೆಗೆ ಎಂಡ ಒಂದು ಇಂಚಿ ತನ್ನೇ ಬ್ಲಾಗ್ಸ್ ಬೋರ್ಡ್ AU ಕ್ರಿಯೇಷನ್ಸ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂಪ್ಲೆ, ಲೈಕ್ ಮಂಪ್ಲೆ, ಶೇರ್ ಮಂಪ್ಲೆ, ಕಮೆಂಟ್ ಮಂಪ್ಲೆ, ಅಂಚನೆ ಸೈಡ್ ಇಪ್ಪನ ಬೆಲ್ ಬಟನ್ಲ ಒತ್ತಲೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ.